ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಇದು ವಾರ್ತೆ ದಿವರ ಕುಡ್ಲನು ರಾಜ್ಯದ ಎರಡನೇ ಸ್ಮಾರ್ಟ್ ಸಿಟಿ ಆಫ್ ಕೇಂದ್ರ ಆದ ಅಭಿವೃದ್ಧಿ ಮಲ್ಪನ ದಿಟ್ಟೆಡ್ ಜಿಲ್ಲಾಡಳಿತದ ಕಾರ್ಯಲು ನಡೆತೊಂದುಂಡೊಂದು ಜಿಲ್ಲಾಧಿಕಾರಿ ಮೂಲಾಯ್ ಮುಹಿಲನ್ ಪಂತೆರ್ ನಾವು ಮಂಗಳೂರು ಬಂದೆರಡು ಅಶ್ಪತ್ ಎರಡನೇ ಕಡಲ ದಿನಾಚರಣೆ ಉದಿಪನ ಮಲ್ತದ ಆರು ಪಾತಿರಿಯರು. ನವಮಂಗಳೂರು ಬಂದರು ಪ್ರಾಧಿಕಾರದ ನೆಲೆಟ್ ರಾಷ್ಟ್ರಮಟ್ಟದ ಅಶ್ಪತ್ತ ಎರಡನೇ ಕಡಲ ದಿನಾಚರಣೆ ಶನಿವಾರ ಪಣಂಬುರ್ದ ಬಂದರ್ದ BDC ಆಡಿಟೋರಿಯಂಡ್ ನಡೆತಂಡ ಮನೋಜ್ ಜೋಶಿ ಎತ್ಕೊಂಡರ NMPA ಗುರ್ಕರ್ಯರ್ ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು ಗುರ್ಕಾರ್ಮೆಂಟ್ ನಡೆತಿನ ಲೇಸಡ್ ಮಲ್ಲಪಿನ್ನೆರ ಜಿಲ್ಲಾಧಿಕಾರಿ ಮುಲೈ ಮುಹಿಲನ್ ಕಾರ್ಯಕ್ರಮ ಉದಿಪನ ಮಲ್ತೆರ. ಮುಲೈ ಮುಹಿಲನ್ ಪಾತ್ರದ ನೀಲ ಆರ್ಥಿಕತೆ ಬೊಕ ಪಚ್ಚ ಅಭಿವೃದ್ಧಿಗೆ ಸಂಬಂಧಪಟ್ಟದ ಜಿಲ್ಲೆದ ಕಾಲೇಜುಲು ಬೊಕ ಬರವು ಕಲ್ಪನಕ್ಲು ಸೇರ್ದುಪ್ಪುನ ಸಂಯುಕ್ತ ಸಲಹಾಕೂಟ ಬೊಕ ಕಾರ್ಯಪಟ್ಲಮ ಕಟ್ಟುಡೊಂದು ಸಲಹೆ ಕುರಿಯರ. ಕುಡ್ಲನ್ ರಾಜ್ಯದ ಎರಡನೇ ಸ್ಮಾರ್ಟ್ ಆಫ್ ಕೇಂದ್ರ ಆದ ಅಭಿವೃದ್ಧಿ ಮಲ್ಪನ ದಿಟ್ಟಿಡ್ ಜಿಲ್ಲಾಡಳಿತದ ನೆಲೆಟ್ ಕಾರ್ಯಲು ನಡೆತೊಂದುಂಡು ಪಂಡೆರ. NMPA ಒತ್ತುಗುರು ಕಾರ್ಯರ ಶಾಂತಿ ಲೇಸ್ಟ್ ಪಾಲ್ದಿತ್ತುಂಡೆರ. ಬೋಧರಾಜ್ ವರದಿ ದುಂಬುದಿಯರ ಕ್ಯಾಪ್ಟನ್ H. ವಾಸ್ ಬೊಕ ಸಾಧಕರಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರ. ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು ಪಾತ್ರದ ಭಾರತದ ಬಂಗಾರು ವಜ್ರ ಮುತ್ತುಲು ಸಾಂಬಾರ ವಸ್ತುಲು ಕೈಚಾತುರ್ಪು ವಸ್ತುಲು ಇಂಚಿತ್ತನೆಕ್ಕಾದ ಯುರೋಪ್ ಬೊಕ ಬಾಕಿ ದೇಶಲು 7 ಕಡಲ ಕಡತದ ಭಾರತದ ಒಟ್ಟುಗು ಬೇರ ಮಲ್ತೊಂದಿತ್ತ ಕ್ರಿಸ್ತ ಪೂರ್ವ ಕಾಲಡೆ ಭಾರತದ ಒಟ್ಟುಗು ಕಡಲ್ಡೆ ಬೇರ ಮಲ್ತೊಂದಿತ್ತಿನ ಬಗೆಟ್ ಗುರ್ತ ಮಲ್ತದೆ ಅಂಚಾದ ನಮ್ಮ ನೀಲ ಆರ್ಥಿಕತೆಗೆ ಸಾರಗಟ್ಲೆ ವರ್ಷಲಿನ ಇತಿಹಾಸವುಂಡು ಕಡಲ ಬೇರ ಸಾಸದಕ್ಲು ಅಪಗೊಡದೆ ಎತ್ತಿರಂದು ಇತಿಹಾಸ ತಿರಿಪಾವುಂಡು ಕಡಲ್ಡೆ ನಡಪುನ ವ್ಯವಹಾರದ ಖರ್ಚಿನ ಕಮ್ಮಿ ಮಲ್ತದ ಅಂತಾರಾಷ್ಟ್ರೀಯ ವ್ಯವಹಾರನ ಹೆಚ್ಚ ಮಲ್ಪನ ಬಗೆಟ್ ಸಂಶೋಧನೆ ನಡಪಾವುಡು 2047 ಪೊರ್ತುಗು ಭಾರತ ಲೋಕದ ಮೂಜನೆ ಬಾರಿ ಮಲ್ಲ ಆರ್ಥಿಕ ಶಕ್ತಿ ಆದ ಮೂಡ್ದು ಬರ್ಪನವಲು ನೀಲ ಆರ್ಥಿಕತೆಲ ಗುಮನ ದೀಪನಂಚಿನ ಕೊಡುಗೆ ಕೊರ್ಪುನೊಂದು ವೆಂಕಟರಮಣ ಅಕ್ಕರಾಜು ಪಂಡೆರು. We are the first marine colonial power, which the Cholas, which conquered the rest of the Southeast Asia using using ships. So we have a very long history of being seafarers and trade and things like that. So National Maritime Day is commemoration of one significant event in the long history of being seafarers in the human history. So it's really wonderful to be here, and I don't think there will be any other better place, better location than Mangalore, and no better organization than NMPT to organize this and observe this and commemorate this event today here in Karnataka, because it would not be exaggeration to state that Mangalore is the maritime capital of Karnataka, and NMPA is the pivot of the maritime industry of the Karnataka, of our state. So much amount of wealth was with India, the gold, diamonds, pearls, so many things used to be there with us. And for that, people right from Europe, China, Burma, Indonesia, Sri Lanka, and so many other countries crossing the 7 seas, they used to come to our country. They used to give their goods and take our spices, our handicrafts, and our diamonds, our pearls. They are very, very popular. They used to be popular all over the world. So the maritime trade, the maritime industry, the blue economy has started before Christ, centuries before Christ. Even if you look back to the ages of Ramayana, Mahabharata, you can see the reference to the maritime trade. You know, the Lothal dockyard, the Lothal harbor,
It itself is a reflection of our great culture and our economy, our skill regarding maritime trade, maritime industry centuries before. Why I am telling all this thing is the blue economy, the Neel Arthavyavastha, Vikashit Bharat, and Bharat which is independent, Swabhimana Bharat. All these things started centuries before, and now we are taking it forward. By 2047, India wants to be at least in the third position as far as the economic power is concerned, and we want to be at least in the 1 to 10, first 10 nations as far as shipbuilding is concerned. ಗೋವು ಸನಾತನ ಧರ್ಮ ಸಂಸ್ಕೃತದ ಬೇರು ನಂದಿಗ್ಲ ಭಗವಂತಗ್ಲ ಬುಡಂದಿನ ಸಂಬಂಧ ಉಂಡು ಅಂದು ಡಾಕ್ಟರ್ ಧರ್ಮಪಾಲನಾಥ ಸ್ವಾಮೀಜಿ ಪಂತೆರ ಕುಡ್ಲದ ಕದರ ಮೈದಾನೋಡ್ ನಡೆದಿನ ನಂದಿ ರಥಯಾತ್ರೆದ ಮುಗಿತಲಲಿಸಿದ ಆರು ಆಶೀರ್ವಚನ ಕೊರಿಯರು. ನಂದಿ ರಥಯಾತ್ರೆ ಸ್ವಾಗತ ಸಮಿತಿ ಕುಡ್ಲ ಗೋಸೇವಾ ಗತಿವಿಧಿ ಕರ್ನಾಟಕ ಬೊಕ್ಕ ಬಂಟ್ವಾಳ ಪುದು ರಾಷ್ಟ್ರೀಯ ಗೋಸೇವಾ ಸಂಸ್ಥಾನ ಟ್ರಸ್ಟ್ದ ನಿಲೆಟ್ ಸೊನ್ಪತ್ತೈನ ದಿನ ಕರ್ನಾಟಕದೊರ್ಮೆಡ್ ನಂದಿ ರಥಯಾತ್ರೆ ನಡಪಾದ ಕುಡ್ಲಾಡು ಮುಗಿತಲಲೇಸ್ ಕದರ ಮೈದಾನಡು ಶನಿವಾರ ನಡತಂಡ. ನಂದಿ ರಥಯಾತ್ರೆ ಕುಡ್ಲಾಡ್ ಅಖೇರಿ ಐಬಕ್ಕ ಕುಡ್ಲಾಡ್ ಜ್ಯೋತಿ ಅಂಬೇಡ್ಕರ್ ಸರ್ಕಲ್ ಹಿಡ್ದು ಕದರ ಮೈದಾನಗೂ ಗಡ್ದದ ಶೋಭಾಯಾತ್ರೆ ನಡಪಾಯರ್. ಕರಾವಳಿ ಸಮೂಹ ಶಿಕ್ಷಣ ಸಂಸ್ಥೆಲೆನ ಗುರ್ಕಾರ್ಯರ್ ಎಸ್ ಗಣೇಶ್ ರಾವ್ ಶೋಭಾಯಾತ್ರೆ ಉದಿಪನ ಮಲ್ತೆರ. ಗೋಭಕ್ತಿ ಗಾನಸುಧ ದೇಶದ ಕೈಕಂಜಿಲೆನ ತರಾವರಿ ಜಾತ್ರೆನ ಪ್ರದರ್ಶನ ಐಟ್ ಪಂಥ ಇನಾಮು ಅಟಣೆ ಆದಿತ್ತಂಡ. ನಂದಿ ರಥಯಾತ್ರೆ ಮುಗಿತಲಲೆಸಡ್ ಸ್ವಾಗತ ಸಮಿತಿ ಪ್ರಧಾನ ಕಾರ್ಯಂತರ ಜಗದೀಶ ಶೇಣವ ಎತ್ಕೊಂಡ್ಯರ. ಗೋಸೇವಾ ಗತಿವಿಧಿ ಕರ್ನಾಟಕ ದಕ್ಷಿಣ ಪ್ರಾಂತ್ಯ ಸಂಯೋಜಕರ ಪ್ರವೀಣ್ ಸರಳಯ್ಯ ಸುರುತಪಾತ್ಯರ ಪಂಡ್ಯರ. ಶ್ರೀ ಆದಿಚುಂಚನಗಿರಿ ಕಾವೂರು ಶಾಖೆ ಮಠದ ಡಾಕ್ಟರ್ ಧರ್ಮಪಾಲನಾಥ ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ಗೋವು ಸನಾತನ ಸಂಸ್ಕೃತದ ಬೇರೆ ಕೈಕಂಜಿಲನ ಪರಿಕಲ್ಪನೆ ಮರೆತಂಡ ಸನಾತನ ಧರ್ಮಗೂ ಅಪಾಯ ಉಂಡು ನಂದಿಗ್ಲ ಭಗವಂತಗ್ಲ ಬುಡಂದಿನ ಸಂಬಂಧ ಉಂಡೊಂದು ಪಂಡ್ಯರ. RSS ಕರ್ನಾಟಕ ದಕ್ಷಿಣ ಪ್ರಾಂತ್ಯ ಜತೆ ಕಾರ್ಯವಾಹ PS ಪ್ರಕಾಶ್ ದಿಕ್ಸೂಚಿ ಭಾಷಣ ಮಲ್ತದ ಗೋವು ನಮ್ಮ ಧಾರ್ಮಿಕ ಆರ್ಥಿಕ ಬೊಕ್ಕ ಸಾಮಾಜಿಕ ಶಕ್ತಿ ಆದೊಂಡು ಭಾರತದ ಗೋಜಾತಿಲೆನ್ ಬಚಾವ್ ಮಲ್ತದ ಭಾರತನ ರಕ್ಷಣೆ ಮಲ್ಪಡೋದು ಪಂಡ್ಯರ. ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟ, ಶಾಸಕರು ವೇದವ್ಯಾಸ ಡಿ ಕಾಮತ್, ಡಾಕ್ಟರ್ ಭರತ್ ಶೆಟ್ಟಿ, ವಿಧಾನ ಪರಿಷತ್ ಸದಸ್ಯರು ಕಿಶೋರ್ ಪುತ್ತೂರು, ರಾಷ್ಟ್ರೀಯ ಗೋಸೇವಾ ಸಂಸ್ಥಾನ ಟ್ರಸ್ಟ್ದ ಶಕ್ತಿಭೂಷಣ್ ದಾಸ್, ಸ್ವಾಗತ ಸಮಿತಿ ಸಲಹೆಗಾರರು ಡಾಕ್ಟರ್ MB ಪುರಾಣಿಕ್, ಸುಧಾಕರರಾವ್ ಬೇಜವರ, ಶ್ರೀ ಕಾಳಿತನೆಯ ಉಮಾಮಹೇಶ್ವರ ಆಚಾರ್ಯ, ಸ್ವಾಗತ ಸಮಿತಿ ಮರ್ಯಾದೆ ಗುರ್ಕಾರ್ಯರು ಮಹಾಬಲ ಕೊಟ್ಟಾರೆ, ವಿಶ್ವ ಹಿಂದೂ ಪರಿಷತ್ ಜಿಲ್ಲಾ ಗುರ್ಕಾರ್ಯರು HK ಪುರುಷೋತ್ತಮ, ವಿಶ್ವ ಹಿಂದೂ ಪರಿಷತ್ ದಕ್ಷಿಣ ಪ್ರಾಂತ್ಯದ ಜತೆ ಕಾರ್ಯಂತರ ಶರಣ್ ಪಂಪ್ವೇಲ್, ಗೋಪಾಲ್ ಕುತ್ತರ್ ಪಾಲ್ದಿತ್ತೊಂಡ್ಯರ. ಸ್ವಾಗತ ಸಮಿತಿ ಗುರ್ಕಾರ್ಯರು ಗಿರಿಧರ ಶೆಟ್ಟಿ ಸೊಲ್ಮೆ ಸಂದಾಯರ. ನಾವು ಯಾವುದೇ ಶಿವನ ದೇವಾಲಯಕ್ಕೆ ಹೋದಾಗ ಒಂದು ಪುರಾಣದಲ್ಲಿ ಹೇಳ್ತಾರಲ್ಲ, ಯಾರಿಗೂ ಹೇಳದಲ್ಲಿದ್ರೂ ಪರವಾಗಿಲ್ಲ, ನಂದಿಯ ಕಿವಿಗೆ ಹೇಳಿದ್ರೆ ಅದು ಶಿವನಿಗೆ ಮುಟ್ಟಿಸ್ತಾನಂತ ವಿಚಾರವನ್ನು. ನಂದಿಯ ಕಿವಿಯಲ್ಲಿ ಹೇಳಿದ್ರೆ ಅವನು ಹೋಗಿ ಶಿವನಿಗೆ ಮುಟ್ಟಿಸ್ತಾನೆ ಅಂತೇಳಿ. ಹಾಗೆ ಇಂತಹ ನಂದಿಯ ತಾತ್ವಿಕ ಚಿಂತನೆಗಳನ್ನು ಜನರಿಗೆ ಕೊಡಬೇಕು. ಇವತ್ತು ರೈತರಲ್ಲಿ ಅನೇಕ ಸಮಸ್ಯೆಗಳು ರೈತರು ಎದುರಿಸ್ತಾ ಇದ್ದಾರೆ. ಇದು ಕರ್ಮಯೋಗಿಯ ಜೀವನವನ್ನು ಹಸನಗೊಳಿಸ್ತಕ್ಕಂತಹ ನಂದಿ ಇದು. ಆದರೆ ಇವತ್ತು ಈ ನಂದಿಯ ನೋಡಲಿಕ್ಕೆ ಸಿಗ್ತಾ ಇಲ್ಲ, ಆ ಒಂದು ಮಟ್ಟಕ್ಕೆ ಈ ಒಂದು ಬೆಳೀತಾ ಇದೆ. ಕಾರಣ ಏನಂದರೆ, ಒಂದು ಹಸು ಗಂಡು ಕರು ಹಾಕಿದೆ ಅಂತ ಹೇಳಿದ್ರೆ ಯಾವ ರೈತರು ಮನೇಲಿ ಇಟ್ಕೊಳ್ಳಿಕ್ಕೆ ಇಷ್ಟಪಡ್ತಾ ಇಲ್ಲ. ಅದನ್ನು ಯಾವ ಕರುಗಳನ್ನು ಮನೆಯಲ್ಲಿ ಇಟ್ಕೊಳ್ಳಿಕ್ಕೆ ಇಷ್ಟಪಡ್ತಾ ಇಲ್ಲ. ಎಲ್ಲಿ ಗೋಶಾಲೆಗಳಿದಾವೋ, ಎಲ್ಲಿ ಇನ್ನೊಂದು ಮಾರಾಟಕ್ಕೆ ಹಾಕ್ತಾರೋ ಅಲ್ಲಿಗೆ ತಂದು ಬಿಟ್ಟು ಬಿಡುವಂಥದ್ದು. ಇವತ್ತು ಸರಳಾಯರು ತಿಳಿಸಿದಂತೆ ಇದು ಕೊನೆಯಲ್ಲ, ಇದು ಪ್ರಾರಂಭ. ಪ್ರತಿ ಮನೆಗಳಲ್ಲೂ ಗೋವಿನ ರಕ್ಷಣೆಗಾಗಿ ತನ್ನ ಹಸ್ತವನ್ನು ಚಾಚುವಂತ ಹಿಂದೂಗಳು ಸಿದ್ಧ ಆಗಬೇಕಾಗಿದೆ. ಸ್ವದೇಶಿ ಗೋತಳಿಗಳನ್ನು ಮತ್ತೆ ಬೆಳೆಸಬೇಕಾಗಿದೆ. ಸ್ವದೇಶಿ ಗೋತಳಿಯ ಮೂಲಕ ಭಾರತದ ರಕ್ಷಣೆಯನ್ನು ನಾವು ಮಾಡಬೇಕಾಗಿದೆ. ನಮ್ಮ ಮನಸ್ಸನ್ನು ಬೆಳೆಸಬೇಕಾಗಿದೆ. ಮಳೆ ಬರುವಂತ ಸನ್ನಿವೇಶ ಇದೆ. ನನ್ನ ಮಾತನ್ನು ಮುಕ್ತಾಯ ಮಾಡ್ತೀನಿ. ಭಾರತೀಯ ತಳಿಗಳನ್ನು ಸಂರಕ್ಷಣೆ ಮಾಡೋಣ. ನಗರದಲ್ಲಿ ನಮಗೆ ಅದನ್ನು ಸಾಕ್ಲಿಕ್ಕೆ ಸಾಧ್ಯ ಆಗದಿದ್ರೆ ಸಾಕುವಂತ ಗೋಶಾಲೆಯನ್ನು ಸಂರಕ್ಷಣೆ ಮಾಡೋಣ. ಸಾಕುವಂತ ರೈತನನ್ನು ಸಂರಕ್ಷಣೆ ಮಾಡೋಣ. ಅದರಲ್ಲಿರುವಂತಹ ಉತ್ಪನ್ನಗಳನ್ನು ನಾವು ಉಪಯೋಗ ಮಾಡ್ತಾ ಸ್ವದೇಶಿ ಗೋತಳಿಯ ರಕ್ಷಣೆ ಮಾಡೋಣ ಅಂತ ಹೇಳ್ತಾ
ಕುಡ್ಲದ ಪಚ್ಚನಾಡಿ ಬಂದಲೆ ಮೂಡುಮನೆ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರಡು ಶನಿವಾರ ಮಹಾಕುಂಭಾಭಿಷೇಕ ಅಟ್ಟಣೆ ಮಲ್ತದಿತ್ತೆರ. ಕುಡ್ಲದ ಪಚ್ಚನಾಡಿ ಬಂದಲೆ ಮೂಡುಮನೆ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರಡು ಮಹಾಕುಂಭಾಭಿಷೇಕ ಸೇರಿದ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮ ಏಪ್ರಿಲ್ 7 ಮುಟ್ಟ ನಡೆತೊಂದುಂಡು. 3ನೇ ದಿನ ಶನಿವಾರ ಮಹಾಕುಂಭಾಭಿಷೇಕ ಅಟ್ಟಣೆ ಆದಿತ್ತಂಡು. ಕುಡುಪು ದೇವಸ್ಥಾನಡು ಪೂಜೆ ಮಲ್ಪನ ದಿನೇಶ್ ಪೆಜತಾಯ ಪೂಮಾವರ ಮಾರ್ಗದರ್ಶನಡು ಶ್ರೀಮಂತ ರಾಜಗುಳಿಗ ದೈವಸ್ಥಾನದ ಧರ್ಮದರ್ಶಿ ಸತೀಶ್ ಪೂಜಾರಿ ಬಂದಲೆ ಇತ್ತದು ಧಾರ್ಮಿಕ ಬೇತೆ ಬೇತೆ ವಿಧಿ ವಿಧಾನಗಳು ನಡೆತಂಡು. ಕಾಂಡೆ ದ್ವಾದಶ ನಾರಿಕೇಳ ಗಣಯಾಗ ನಡಪಾದ ಕಲಶಾಭಿಷೇಕ ಮಲ್ತೆರ. ಅಖೀರಿಗೆ ಮಹಾಕುಂಭಾಭಿಷೇಕ ನಡಪಾದ ತಂಬಿಲ ಕರಿತೆರ. ಮಧ್ಯಾಹ್ನ ಮಲ್ಲಮಟ್ಟುಡು ನುಪ್ಪು ಪ್ರಸಾದ ಅಟ್ಟಣೆ ಆದಿತ್ತಂಡು. ಊರದ ಸುತ್ತಮುತ್ತದ ಬೊಕ ಪರ ಊರ್ಲಿನ ಭಕ್ತರು ಈ ಪುರ್ತುಡಿತ್ತೆರ. ಕಟೋಣಕಟ್ಟವನ ಸಂಸ್ಥೆಲೆಡು ಕುಡ್ಲಡು ಮಲ್ಲ ಪುದರ್ಪಡೆತಿನ ರೋಹನ್ ಕಾರ್ಪೊರೇಷನ್ ಸಂಸ್ಥೆದ ನಿಲೆಟ್ ಕುಡ್ಲದ ಬೈತುರ್ಲಿಡು ರೋಹನ್ ಮಿರಾಜ್ ಹೊಸ ವಸತಿ ಸಂಕೀರ್ಣ ಕಟ್ಟೆರೆ ಭೂಮಿ ಪೂಜೆ ಶನಿವಾರ ನಡೆತಂಡ. ಡಾಕ್ಟರ್ ರೋಹನ್ ಮೊಂತೆರೋ ಯಜಮಾನರಾದುಪ್ಪನ ಕುಡ್ಲದ ರೋಹನ್ ಕಾರ್ಪೊರೇಷನ್ ಕಟೋಣಕಟ್ಟವನ ಸಂಸ್ಥೆದ ನಿಲೆಟ್ ರೋಹನ್ ಮಿರಾಜ್ ಪನ್ಪನ ಹೊಸ ವಸತಿ ಸಂಕೀರ್ಣ ಕಟ್ಟಾಯರೆ ಭೂಮಿ ಪೂಜೆ ನಡೆತಂಡ. ಲೇಸಡ್ ಯೋಜನೆದ ಮಾಹಿತಿ ಸಿಡ್ದುಪ್ಪನ ಕೈಯೋಲೆ ಬಕ ವಿಡಿಯೋ ಬಿಡುಗಡೆ ಮಲ್ತೆರ. ಮಲ್ಲಪಿನ್ನರ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಗುರ್ಕಾರ್ಯರ ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಪಾತಿಡ್ದು ರೋಹನ್ ಮಂತರೋ ಕಟ್ಟುನ ಯೋಜನೆಲು ಎಡ್ಡೆ ಗುಣಮಟ್ಟದ ವಾದುಂಡು ಕಮ್ಮಿ ಲಾಭದಿ ಒಂದು ಗುಣಮಟ್ಟದ ಇಲ್ಲನ ಗಿರಾಕಿಲೆಗೆ ಒದಗ ಒಂದುಲ್ಲೆರ ಅರೆಡ ಉಪ್ಪುನ ಧೈರ್ಯನೇ ಹೊಸ ಯೋಜನೆಲೆಗೆ ಅಡಿಪಾಯ ಅಂದು ಪಂಡಿರ. ಕುಲಶೇಖರ ಇಂಗ್ರೇಜಿದ ಪ್ರಧಾನ ಧರ್ಮಗುರು ಕ್ಲಿಫರ್ಡ್ ಫೆರ್ನಾಂಡಿಸ್ ಭೂಮಿ ಪೂಜೆ ನಡಪಾದ ಆಶೀರ್ವಚನ ಕುರಿಯರ. ರೋಹನ್ ಕಾರ್ಪೊರೇಷನ್ ರನ ಒಬಿ ಯೋಜನೆಲೆಡ ಪಾರದರ್ಶಕತೆ ಬೊಕ ಗುಣಮಟ್ಟ ಇತ್ತದ ಗಿರಾಕಿಲೆಗೆ ಹೆಚ್ಚು ಜನ ದೋಸ್ತಿ ಆದುಂಡೊಂದು ಆರಪಂಡಿರ. ಡಾಕ್ಟರ್ ರೋಹನ್ ಮಂತೆರೋ ಪಾತಿರ್ದ ಮಿರಾಜಿ ವಸತಿ ಸಮುಚ್ಚಯ 10 ಮಾಳಿಗೆದ ವಾದುಂಡು 2 ಬೆಡ್ರೂಮ್ದ 5 ಸಜ್ಜಿದ ಅಪಾರ್ಟ್ಮೆಂಟ್ ಸೇರ್ದುಂಡು ಸಾರತ್ತ ಅಶ್ಪುರ್ದು ಸಾರತ್ತ 8 ಚದರ ಅಡಿ ವಿಸ್ತಾರದ ಇಲ್ಲಲೆಡು ಇತ್ತೆದ ಮಟ್ಟದ ಮಾತ ಸವಲತ್ತುಲುಂಡು. ಸ್ವಂತ ಚಾಲನೆದ ಲಿಫ್ಟುಲು ಪವರ್ ಬ್ಯಾಕಪ್ ವಿಟ್ರಿಫೈಡ್ ಟೈಲ್ ಫ್ಲೋರಿಂಗ್ ಬೊಕ ರಕ್ಷಣೆಗೆ ಸರ್ವೆಲೆನ್ಸ್ ಕ್ಯಾಮರಾ ಸೇರ್ನಂಚ ಬೇತೆ ಬೇತೆ ಸೌಕರ್ಯಲುಂಡೊಂದು ಪಂಡಿರ. ರೋಹನ್ ಕಾರ್ಪೊರೇಷನ್ ನಿರ್ದೇಶಕರ ಡಿಯೋನ್ ಮುಂತೆರು, ಕೆಪಿಸಿಸಿ ಪ್ರಧಾನ ಕಾರ್ಯಂತರ ಪದ್ಮರಾಜ್ ಆರ್ ಪೂಜಾರಿ, ದುಂಬುದ ಮೇಯರ್ ಭಾಸ್ಕರ ಮೊಯ್ಲೆ, ಕ್ರೆಡೈ ಗುರ್ಕಾರ್ಯರು ವಿನೋದ್ ಪಿಂಟೋ, ಪಾಲಿಕೆದ ದುಂಬುದ ಸದಸ್ಯರು ಲ್ಯಾನ್ಸಿ ಲಾಟ್ ಪಿಂಟೋ, ನವೀನ್ ಡಿಸೋಜ, ಜಿಲ್ಲಾ ಪಂಚಾಯತ್ ದುಂಬುದ ಸದಸ್ಯರು ಮೆಲ್ವಿನ್ ಲೀಡ್ಸ್ಟ್ ಪಾಲ್ಗೊಂಡಿರ.
ಬೆಂಗಳೂರು ಸಿಟಿ ಬಿಟ್ಟು ಹೊರಗಿನ ಕಡೆ ಎಲ್ಲರೂ ಹೋಗೋದಿಲ್ಲ. ರೋಹನ್ ಮಂತ್ರಿ ಹೋಗಿದ್ದಾರೆ ಹೇಳಿ. ಅವರಲ್ಲಿ ಧೈರ್ಯ ಇದೆ, ವಿಶ್ವಾಸ ಇದೆ, ಮಾಡಿದ್ದೆಲ್ಲ ಸಕ್ಸಸ್ ಆಗ್ತದೆ ಅನ್ನುವಂಥ ಅದನ್ನು ಕೂಡ ಅವರು ಧೈರ್ಯದಿಂದ ಕೆಲಸದ ಮುಂದುವರಿಸ್ತಾರೆ. ಇವತ್ತು ಇಲ್ಲಿ ಬಂದು ನೋಡಿದಾಗ ಇದು ಒಂದು ಮಂಗಳೂರು ಸಿಟಿಯನ್ನು ಬಿಟ್ಟು ಆ ಗದ್ದಲದಿಂದ ದೂರ ಇದ್ದು ಪ್ರಕೃತಿ ಸೌಂದರ್ಯದ ಮಧ್ಯೆ ಒಂದು ಈ ಶಿಲಾನ್ಯಾಸವನ್ನು ನೆರವೇರಿಸಿದ್ದಾರೆ. ಅದರ ಜೊತೆಗೆ ಎದುರು ಕಾಣ್ತಾ ಇದೆ ಚರ್ಚ್ ಕಾಣ್ತಾ ಇದೆ, ಪಕ್ಕದಲ್ಲಿ ಚರ್ಚ್ ಇದೆ, ಕೆಳಗೆ ಮುಂದೆ ಹೋದರೆ ದೇವಸ್ಥಾನ ಇದೆ, ಶಾಲೆ ಈ ಕಡೆ ಕ್ಯಾಂಬ್ರಿಡ್ಜ್ ಶಾಲೆ ಇದೆ. ಎಲ್ಲವೂ ಸುಲಲಿತವಾಗಿ ಹತ್ತಿರದಲ್ಲಿ ಸೌಲಭ್ಯ ಸಿಕ್ಕುವಂಥ ಒಂದು ಪ್ರಕೃತಿ ಸೌಂದರ್ಯದ ನಡುವೆ ಇವತ್ತು ಶಿಲಾನ್ಯಾಸವನ್ನು ನೆರವೇರಿಸಿದ್ದಾರೆ. ಇದು ಬರೇ ಲಾಭದ ಉದ್ದೇಶದಿಂದ ಅಲ್ಲ, ಎಲ್ಲರಿಗೂ ವಸತಿ ಸೌಲಭ್ಯನ ಒದಗಿಸಬೇಕು ಅನ್ನುವಂಥ ದೃಷ್ಟಿಕೋನದಿಂದ ಹೆಚ್ಚು ಲಾಭ ನಿರೀಕ್ಷಿಸುತ್ತದೆ. ಇದನ್ನು ಅವರು ನೀಡ್ತಾ ಇದ್ದಾರೆ. ಯಾರೆಲ್ಲರೂ ಇದರಲ್ಲಿ ಒಂದು ಮನೆಯನ್ನು ಮಾಡಬೇಕಂತೇಳಿ ಆಸೆಯನ್ನು ಇಟ್ಟಿದ್ದಾರೆ, ಅವರ ಆಸೆ ನೆರವೇರಲಿ ಸ್ವಾಮಿ. ಕೆಲಸ ಮಾಡುವಾಗ ಕೆಲಸ ಮಾಡುವವರಿಗೆ ಕೈ ಕಾಲುಗಳಿಗೆ ಕಣ್ಣುಗಳಿಗೆ ಯಾವತ್ತೂ ತಾಗದೆ ಎಲ್ಲರಿಗೂ ಒಳಿತಾಗಲಿ. ಕೆಲಸ ಮಾಡುವವರ ಶ್ರಮದ ಫಲವಾಗಿ ಈ ಕಟ್ಟಡ ಮೇಲಕ್ಕೆ ಬರಲಿ. ಇನ್ನು ಮುಂದಿನ ದಿನಗಳಲ್ಲಿ ಹಲವಾರು ಕಟ್ಟಡಗಳನ್ನು ಅಥವಾ ಲೇಔಟ್ಗಳನ್ನು ಮಾಡಿ ಇನ್ನೂ ಹಲವಾರು ಜನರಿಗೆ ವಸತಿಯನ್ನು ಒದಗಿಸುವಂಥ ಕೃಪೆಯನ್ನು ನಮ್ಮ ಸಹೋದರ ಶ್ರೀ ಡಾಕ್ಟರ್ ರೋಹನ್ ಮಂತೇರರಾವ್ ಮತ್ತು ಅವರ ಕುಟುಂಬದವರಿಗೆ ನೀವು ದಯಪಾಲಿಸಿರಿ. ಅವರೊಂದಿಗೆ ಕೆಲಸ ಮಾಡುವ ಪ್ರತಿಯೊಬ್ಬರು ಪ್ರಾಮಾಣಿಕತೆಯಿಂದ ಕೆಲಸ ಮಾಡುವ ಮುಖಾಂತರ ಸಂಸ್ಥೆ ಇನ್ನೂ ಬೆಳೆಯಲಿ, ಇನ್ನೂ ಸಾವಿರಾರು ಜನರಿಗೆ ಉದ್ಯೋಗ ದೊರಕಲಿ ಎಂದು ಪ್ರಾರ್ಥಿಸ್ತಾ ಇದ್ದೇವೆ. ವರ್ಕಾಡಿ ಗ್ರಾಮದ ಕೂಟತ್ತಜೆ ಶ್ರೀ ಉಳ್ಳಾಲ್ದಿ ದೈವಸ್ಥಾನದ ಭಂಡಾರದಿಲ್ಲಡ್ ಐತಾರ ಉಳ್ಳಾಲ್ದಿ ಬಂಟ ಜಾವದಿ ಬೊಕ ಪರಿವಾರ ದೈವಲೆನ್ನು ಪಿರ ಪ್ರತಿಷ್ಠೆ ಮಲ್ತದ ಬ್ರಹ್ಮಕಲಶ ನಡಪಾಯರ್ ಅಂಚನೆ ಉಳ್ಳಾಲ್ದಿ ಮಾಡೋಡು ಬ್ರಹ್ಮಕಲಶ ನಡತಂಡ. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಕೂಟತ್ತಜೆ ಶ್ರೀ ಉಳ್ಳಾಲ್ದಿ ಬಂಟ ಜಾವದೆ ಬೊಕ ಪರಿವಾರ ದೈವಸ್ಥಾನಡು ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಗೌಜಿ ಎನ್ಮದಿನ ನಡತಂಡ. ಎನ್ಮನೆ ದಿನ ಐತಾರ ಭಂಡಾರದಿಲ್ಲಡ್ ಪಿರ ಪ್ರತಿಷ್ಠೆ ಬೊಕ ಬ್ರಹ್ಮಕಲಶಗೂ ಅಂಚನೆ ಉಳ್ಳಾಲ್ದಿ ಮಾಡೋಡು ಬ್ರಹ್ಮಕಲಶ ಅಟ್ಟಣೆ ಅದಿತ್ತಂಡ. ದೈವಸ್ಥಾನದ ತಂತ್ರಿಯರು ವರ್ಕಾಡಿ ಹೊಸಮನೆ ರಾಜೇಶ್ ತಾಳಿತ್ತಾಯರ್ನ ಪೌರಾಹಿತ್ಯಡು ಧಾರ್ಮಿಕ ವಿಧಿ ವಿಧಾನಲೆನ್ ಕರಿತದ ಗಣಪತಿ ಹೋಮ ಪಾಪೆ ಪ್ರತಿಷ್ಠೆ ಕಲಶಾಭಿಷೇಕ ಮಲ್ತೆರ. ಐಡ್ದು ಬೊಕ್ಕ ಉಳ್ಳಾಲ್ದಿ ಬಂಟ ಜಾವದಿ ಬೊಕ್ಕ ಪರಿವಾರ ದೈವಲೆನ ಭಂಡಾರದಿಲ್ಲಡ್ ಪಿರ ಪ್ರತಿಷ್ಠೆ ಮಲ್ತದ ಬ್ರಹ್ಮಕಲಶ ನಡತಂಡ. ಉಳ್ಳಾಲ್ದಿ ಮಾಡೋಡು ಬ್ರಹ್ಮಕಲಶ ನಡಪಾದ ತಂಬಿಲ ಪೂಜೆ ವಿಧಿ ನಿರ್ಣಯ ಆದ ಭಕ್ತರಿಗೆ ಪ್ರಸಾದ ಕುರಿಯರ. ಮಧ್ಯಾಹ್ನ ನುಪ್ಪು ಪ್ರಸಾದ ಅಟ್ಟಣೆ ಆದಿತ್ತಂಡ. ಮೂಜಿ ಊರು ಐನು ಗ್ರಾಮಲೆನ ಭಕ್ತರ ಅಂಚನೆ ಪರವೂರ್ದ ಭಕ್ತರು ಈ ಪೊರ್ತುಡಿತದ ಉಳ್ಳಾಲ್ದಿ ಅಪ್ಪನ ಬಂಟ ಜಾವದೆ ಬೊಕ ಪರಿವಾರ ದೈವಲೆನ ಇಮ್ಮು ನಟ್ಟೊಂಡೆರ. ಕೂಟತ್ತಜೆ ದೈವಸ್ಥಾನದ ಆಡಳಿತ ಮುಕ್ತೇಸರರ ಶೈಲೇಂದ್ರ ಭರತ್ ನಾಯಕ್ ನಚ್ಚಗುತ್ತು, ಗಡಿ ಪ್ರಧಾನರ ಚಂದ್ರಹಾಸ ಆಳ್ವ ಯಾನೆ ತಿಮ್ಮಪ್ಪ ಮೇಳಾಂಟ ನಡಿಬೈಲ್ಗುತ್ತು, ಮುಕ್ತೇಸರರ ಡಾಕ್ಟರ್ ಹರಿಕಿರಣ್ ಬಂಗೇರ, ವಿದ್ಯಾಧರ ನಾಯ್ಕ್ ಬೊಡ್ಡೋಡಿ, ಬಾಲಕೃಷ್ಣ ರೈ ಬಾಣುಟ್ಟು, ಒತ್ತು ತಂತ್ರಿ ರವಿ ನಾರಾಯಣ ಭಟ್ ಪಟ್ಟಿಕಲ್, ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶ ಸಮಿತಿದ ಗುರ್ಕಾರ್ಯರು ಬೊಕ್ಕ ಮುಕ್ತೇಸರರ ರವೀಂದ್ರ ಶೆಟ್ಟಿ ಪಾವಳಗುತ್ತು, ಪಣವುದ ಗುರ್ಕಾರ್ಯರು ರಾಧಾಕೃಷ್ಣ ರೈ ಉಮ್ಮಿಯ ಕಾರ್ಯ ಗುರ್ಕಾರ್ಯರು ಸತೀಶ್ ಜೋಗಿ ಕೂಟತ್ತಜೆ, ಪ್ರಧಾನ ಕಾರ್ಯಂತರ ಕಿರಣ್ ರಾಜ್ ಶೆಟ್ಟಿ ಕುರ್ಮಾನ್ ಬೊಕ್ಕ ಮಾತಾ ಪದಾಧಿಕಾರುಲು ಸದಸ್ಯರು ಪಾಲ್ಗೊಂಡಿರ. ಸುಗ್ಗಿ 27 ಪೋಪುನ ನಿಪಂಡ ಏಪ್ರಿಲ್ 10 ವರ್ಷದ ಕೂಟಜ್ಜ ಜಾತ್ರೆ ಶುರುವಾದ ಬಿಸುತ ದಿನ ಅಕೇರಿಯಾಯರುಂಡು.
ಕುಡ್ಲದ ಉರುವ ಚಿಲಿಂಬೆ ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರಡು ಅಶ್ಪನೆ ವರ್ಷದ ಶ್ರೀರಾಮನವಮಿ ಉಚ್ಚಯ ನಡ್ತೊಂದುಂಡು ಐತಾರ ಕಾಂಡೆ ಕದ್ರ ಜೋಗಿ ಅರಸರು ಶ್ರೀ ನಿರ್ಮಲನಾಥಜಿ ಮಹಾರಾಜ್ ದೀಪಾರಾಧನೆ ಮಲ್ತದ ಉಚ್ಚಯ ಉದಿಪನ ಮಲ್ತೆರ ನಾಡೋರ್ಮೇಡ್ ಐತಾರ ಶ್ರೀರಾಮನವಮಿ ಉಚ್ಚಯ ನಡೆತಂಡ ಕುಡ್ಲದ ಉರುವ ಚಿಲಿಂಬೆ ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರಡು ಅಶ್ಪನೆ ವರ್ಷದ ಶ್ರೀರಾಮನವಮಿ ಉಚ್ಚಯ 2 ದಿನ ನಡೆತೊಂದುಂಡು ಸುರುತ ದಿನ ಐತಾರ ಕಾಂಡೆ ಕಾಕಡ ಆರತಿದ ಒಟ್ಟುಗು ಧಾರ್ಮಿಕ ಕಾರ್ಯಲು ಸುರುವಾಂಡು ಗಣ ಹೋಮ ನಡಪಾದು ಪೂರ್ಣಾಹುತಿ ಮಲ್ತೆರ ಶ್ರೀರಾಮನವಮಿ ಉಚ್ಚಯದ ಕೊಡಿಯರಾಯರ ಅಷ್ಟೋತ್ತರ ಸೇರಿದ ಮಂಗಳಾರತಿ ನವಕ ಕಲಶಾಭಿಷೇಕ ಗುರುಪಾದ ಪೂಜೆ ಮಂದಿರದ ಮಹಿಳಾ ಮಂಡಳಿದ ಕ್ಲೇಡ್ದು ವಿಷ್ಣು ಸಹಸ್ರನಾಮ ನಡೆತಂಡ ಉರುವ ಚಿಲಿಂಬಿ ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರ ಟ್ರಸ್ಟ್ದ ಆಡಳಿತ ಮುಕ್ತೇಸರರ ವಿಶ್ವಾಸ್ ಕುಮಾರ್ ದಾಸ್ ಲಾವಣ್ಯ ವಿಶ್ವಾಸ್ ದಾಸ್ ಬೊಕ ಬಿನ್ನೆರೆನ ಒಟ್ಟು ಸೇರಿಗೆಡ ಕದ್ರದ ಜೋಗಿ ಅರಸರು ಶ್ರೀ ನಿರ್ಮಲನಾಥಜಿ ಮಹಾರಾಜ್ ದೀಪಾರಾಧನೆ ಮಲ್ತದ ಉಚ್ಚಯ ಉದಿಪನ ಮಲ್ತೆರ ವಿಶ್ವಾಸ್ ಕುಮಾರ್ ದಾಸ್ ಮಾತ್ರೆಯನ್ನು ಎತ್ಕೊಂಡಿರ ಶ್ರೀ ನಿರ್ಮಲನಾಥಜಿ ಮಹಾರಾಜ್ ಆಶೀರ್ವಚನ ಕುರಿಯರ ದುಂಬುದ ಶಾಸಕರ ಜೆ.ಆರ್. ಲೋಬೋ ದುಂಬುದ ಪಾಲಿಕೆ ಸದಸ್ಯರು ಗಣೇಶ್ ಕುಲಾಲ್ ಬಕ ಕೇಶವ ಮರೋಳಿ ದುಂಬುದ ಪಾಲಿಕೆ ಸದಸ್ಯರು ಪದ್ಮನಾಭ ಅಮೀನ್ ಸೋಮೇಶ್ವರದ ಕೌನ್ಸಿಲರ್ ದೀಪಕ್ ಪಿಲಾರ್ ಈ ಪೊರ್ತುಡಿತ್ತರ ರಾಮ ತಾರಕಯಾಗ ಸಾಮೂಹಿಕ ಗುರುಪಾದ ಪೂಜೆ ಮಧ್ಯಾಹ್ನ ರಂಗಪೂಜೆ ಮಹಾಮಂಗಳಾರತಿ ನಡೆತಂಡ ಮಧ್ಯಾಹ್ನ ಬೊಕ್ಕ ಬೇತೆ ಬೇತೆ ಭಜನಾ ಮಂಡಳಿರ್ದು ಭಜನಾ ಸಂಕೀರ್ತನೆ ಅಟ್ಟಣೆ ಆದಿತ್ತಂಡ ಊರು ಪರ ಊರ್ಲೆನ ಭಕ್ತರ ಶ್ರೀರಾಮನವಮಿ ಉಚ್ಚೇಡು ಪಾಲ್ದಿತ್ತೊಂಡಿರ महागणपतेः पूर्णानुग्रहप्राप्त्यर्थम् श्रीराम जय राम जय जय राम स्वाहा ಉಳ್ಳಾಲ ತಾಲೂಕದ ಕಿನ್ನಿಯ ಬೆಳರಿಂಗೆ ಮಲರಾಯ ಜುಮಾದಿ ಬಂಟ ದೈವಲೆಗ ಐತರ ಸಾಂತ್ಯಗುತ್ತುಡು ಧರ್ಮ ನೇಮ ನಡೆತಂಡ ಸಾಂತ್ಯಗುತ್ತದಕ್ಲು ಬಕ ಸಾಂತ್ಯಗುತ್ತು ಮಕ್ಕಾರ ಮಂಟಮೆ ಕುಟುಂಬದಕ್ಲು ಊರು ಪರ ಊರ್ಲೆನ ಭಕ್ತರು ಪಾಲ್ದಿತ್ತೊಂಡೆರ
ತುಳುನಾಡ ಭೂತಾರಾಧನೆ ಲೋಕದೊರ್ಮೆಡು ಪುದರ್ ಪಡೆದಿದ್ದದು ಲೋಕದೊರ್ಮೆಡು ವಾಸಮಲ್ತೊಂದು ಪುನಃ ಕರಾವಳಿ ಕರ್ನಾಟಕದ ಭಕ್ತರು ತಂಕುಲು ನಂಬಿಂಚಿ ಸತ್ಯಲೆಗ್ ತಿಂಗುಲ್ದ ಸಂಕ್ರಾಂತಿ ತಂಬಿಲ ಕಾಲಾದಿ ಕೋಲನೇಮ ಕೊರೊಂದು ಬೈದೆರ ದೊಂಪದ ಬಲಿ ಬುಧವಾರ ಮಿಚ್ಚಿ ಬಂಡಿ ನೇಮ ನಡಾವಳಿ ಪೈಚಿಲ್ ನೇಮ ಇಂಚ ತೆರಾವರಿ ನಮೂನೆಡು ಆರಾಧನೆ ಮಲ್ತೊಂದು ಬೈದೆರ ಈತ ಮಾತ ಆರಾಧನೆಗೆ ಒವ್ವಿ ಕುಂದು ಕೊರತೆ ಬರಂದಿನಂಚ ನಡಪಾವನ ಒಂಜಿ ಮಾಮಲ್ಲ ಸೇವೆನೆ ಧರ್ಮನೇಮ ಆದುಂಡು ಉಳ್ಳಾಲ ತಾಲೂಕು ಕಿನ್ಯದ ಬೆಳರಿಂಗೆ ಮಲರಾಯ ಜುಮಾದಿ ಬಂಟ ದೈವಲಿಗ ಐತರ ಕಿನ್ಯ ಸಾಂತ್ಯಗುತ್ತುಡು ಧರ್ಮನೇಮ ಅಟ್ಟಣೆ ಮಲ್ತದಿತ್ತೆರ ಧರ್ಮನೇಮದಲ್ಲಿ ಕೊಡು 14 ಕಿಲೋ ಬೊಳ್ಳಿದ ಅಣಿಬೊಕ ಪಟ್ಟದ ಮುಗ ಸಮರ್ಪಣೆ ಮಾಡ್ತೀರ ಮಾರ್ಚ್ 31 ಕೈಲು ಕಡ್ಪುನ ಬಕ ದೊಂಪ ಕಂಬ ಮೂರ್ತ ಅದು ಏಪ್ರಿಲ್ 4 ಪುದೆ ಕಾಣಿಕೆ ಮೆರವಣಿಗೆ 5 ದೊಂಪ ಮೂರ್ತ ಈಚಾರಕೂಟ ನಡಪಾದ ಆನಿ ರಾತ್ರೆ ಸಾಂತ್ಯಗುತ್ತದ ಬಂಡಾರ ಗುಡಿಡ್ದು ಬಂಡಾರ ಚಪಟಾದ ಧರ್ಮನೇಮದ ಕೊಡಿಯಡಿಟ್ಟು ಬಂಡಾರ ಇಡ್ದು ಐತಾರ ಕಾಂಡೆ ಮಲ್ಲರಾಯ ದೈವಗು ಧರ್ಮನೇಮ ಕೊರಿಯರ ಸಾಂತ್ಯಗುತ್ತು ಶಿವರಾಮ ಶೆಟ್ಟಿಯರಿಗೆ ಸಾಂತ್ಯಗುತ್ತು ಅಧಿಕಾರದ ಗಡಿ ಪ್ರಧಾನ ಕಾರ್ಯಕ್ರಮ ಸಾಂತ್ಯಗುತ್ತದ ಧರ್ಮ ಚಾವಡಿಡ್ ನಡತಂಡ ಮಧ್ಯಾಹ್ನ ಮಲ್ಲರಾಯನ ಧರ್ಮನೇಮ ಬಿರಿದು ಮಲ್ಲಮಟ್ಟದ ನುಪ್ಪು ಪ್ರಸಾದ ನಡತಂಡ ರಾತ್ರಿ ಜುಮಾದಿ ಬಂಟರಿಗೆ ಧರ್ಮನೇಮ ಕುರಿಯರ ಧರ್ಮನೇಮ ಸಮಿತಿದ ಮರ್ಯಾದೆ ಗುರ್ಕಾರಿರ್ಬಕ ಯಜಮಾನ್ಯರು ಸಾಂತ್ಯಗುತ್ತು ವಿಶ್ವನಾಥ ಪಲಾಯಿ ಸಾಂತ್ಯಗುತ್ತು ಮಕ್ಕಾರ ಮಂಟಮೆ ಕುಟುಂಬದಕ್ಲು ಗುರ್ಕಾರಿ ಸಾಂತ್ಯಗುತ್ತು ಬಾಲಕೃಷ್ಣ ಸಾಮಾನಿ ಕಾರಿ ಗುರ್ಕಾರ್ಯರು ಸದಾನಂದ ಶೆಟ್ಟಿ ಸಾಂತ್ಯಗುತ್ತು ಬಕ ಶಿವರಾಮ ಶೆಟ್ಟಿ ಸಾಂತ್ಯಗುತ್ತು ಕಾರ್ಯಂತಿರ ಬಿ ಮೋಹನದಾಸ ಗಂಭೀರ ಮಕ್ಕಾರ ಮಂಟಮೆ ಪಣವದ ಗುರ್ಕಾರ್ಯರು ಡಾಕ್ಟರ್ ಕಿಶೋರ್ ಶೆಟ್ಟಿ ಸಾಂತ್ಯಗುತ್ತು ಡಾಕ್ಟರ್ ಮೋಹನ್ದಾಸ್ ರೈ ಸಾಂತ್ಯಗುತ್ತು ಸೇರಿನಂಚ ಪ್ರಧಾನ ಸಂಚಾಲಕರು ಮಾತಾ ಪದಾಧಿಕಾರುలు ಸದಸ್ಯರು ಸಾಂತ್ಯಗುತ್ತು ಕುಟುಂಬದಕ್ಲು ಗ್ರಾಮದ ಪಕ್ಕ ಊರು ಪರ ಊರ್ಲೆನ ಭಕ್ತಿರ ಧರ್ಮನೇಮ ತೂದು ದೈವಲೆನ ಎಂಬು ನಟ್ಟೊಂಡೆರ ಪಾಪೆ ಬೊಕ್ಕ ನಂದಾದೀಪಡು ವೈದಿಕ ಆರಾಧನೆ ನಡಪುಂಡ ನಮ್ಮ ದೈವಲಿನ ಜನಪದಟು ಆರಾಧನೆ ಮಲ್ತೊಂದು ಬೈದಾಂದು ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ಪಂತೆರ ವರ್ಕಾಡಿ ಕೂಟತ್ತಜೆ ಉಳ್ಳಾಲ್ದಿ ದೈವಸ್ಥಾನಡು 7ನೇ ದಿನದ ಧಾರ್ಮಿಕ ಸಭೆಟ್ ಆಶೀರ್ವಚನ ಕುರಿಯರು ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಕೂಟತ್ತಜೆ ಶ್ರೀ ಉಳ್ಳಾಲ್ದಿ ಬಂಟಜಾವದಿ ಬಕ ಪರಿವಾರ ದೇವಸ್ಥಾನಡು ಪೆರಪ ಪ್ರತಿಷ್ಠೆ ಬ್ರಹ್ಮಕಲಶದ 7ನೇ ದಿನದ ಧಾರ್ಮಿಕ ಸಭೆ ಶನಿವಾರ ನಡೆತಂಡ ವೇದಿಕೆ ಸಮಿತಿದ ಪ್ರಧಾನ ಸಂಚಾಲಕರು ರವಿ ರೈ ಬಜೀರ್ ಮಾತರೆಲ್ಲ ಎತ್ಕೊಂಡಿರ ಸುರೇಶ್ ಕೊಂಡೆ ಕುವೇತಬೇಲ್ ಗುರ್ಕಾರ್ಮೆಡು ಬಿನ್ನೇರ್ನ ಒಟ್ಟುಗು ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ಧಾರ್ಮಿಕ ಸಭೆಯನ್ನು ಉದಿಪನ ಮಲ್ತೆರ ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ಸತ್ಯ ಧರ್ಮದ ನಡೆತ ನಡುಟು ನಮ್ಮ ಹಿರಿಯರು ಬದುಕದ ಕೃಷಿಟ ಬತ್ತಿನ ಸಂಪತ್ತನ್ನು ದೈವಲಿಗೆ ಸಮರ್ಪಣೆ ಮಲ್ತೊಂದು ಬೈದೆರ ವೈದಿಕ ಆರಾಧನೆ ಬಿಂಬ ಬೊಕ್ಕ ನಂದಾದೀಪಡು ಆಂಡ ನಮ್ಮ ಜನಪದೊಟ್ಟು ಆರಾಧನೆ ಮಲ್ತೊಂದು ಬೈದ ದುಂಬು ಅಮ್ಮ ಬಂಗಾರದ ಮುಗದಿದು ಪೋಪುನೆ ನೇರ್ಲಾ ತುಯರ ಇಜ್ಜಂಡಂದು ಪಂಡೆರ
ಶ್ರೀಕಾಂತ ಶೆಟ್ಟಿ ಕಾರ್ಕಳ ದಿಕ್ಸೂಚಿ ಭಾಷಣ ಮಲ್ತೆರ ವಿದ್ವಾನ್ ರಾಮಭಟ್ ಬೋಳಂತಕೋಡಿ ಲಕ್ಷ್ಮೀನಾರಾಯಣ ಹೊಳ್ಳ ಮರಿಕಾಪು ಬೂಡು ಸದಾಶಿವ ಶೆಟ್ಟಿ ನಾರಿಯ ಮುಂಡಾಡಿಗುತ್ತು ಸದಾನಂದ ಶೆಟ್ಟಿ ನಾರಿಯ ಮುಂಡಾಡಿಗುತ್ತು ಉಮೇಶ್ ಗಟ್ಟಿ ನೇಮರಾಜ ಶೆಟ್ಟಿ ಕಣಿಯೂರು ದಿವಾಕರ ಬೆಂಗಳೂರು ದಿನೇಶ್ ರೈಕಳ್ಳಿಗೆ ಕೀಸಿಗಟ್ಟಿ ಕೌಡೂರು ಹರಿಶ್ಚಂದ್ರ ಗಟ್ಟಿ ಅರುಣ್ ಗಟ್ಟಿ ಪಜೀರ್ ಡಾಕ್ಟರ್ ಸುಬೋಧ್ ಭಂಡಾರಿ ಬಾಬುಬೂಡು ಚಂದ್ರಶೇಖರ ಆಳ್ವ ಕೆಳಗಿನ ಮುಂಡಾಜೆ ಸಂದೀಪ್ ರೈ ಪಜೀರ್ ಅಶೋಕ್ ರೈ ಮಡ್ಯಾರ್ ರವಿರಾಜ ಶೆಟ್ಟಿ ದೇರ್ಲಕಟ್ಟೆ ಅರಸು ಪೈಂದೋಷ್ನಾಯ ದೈವಸ್ಥಾನದ ಬೊಲ್ಯದ ಅಶೋಕ್ ರೈ ಇಂಚ ಬೇತೆ ಬೇತೆ ವಲಯದ ನಾಯಕಿರ್ಬೊಕ ದೈವಸ್ಥಾನದ ಆಡಳಿತ ಮುಕ್ತೇಸರಿ ಶೈಲೇಂದ್ರ ಭರತ್ ನಾಯ್ಕ್ ನಚ್ಚ ಸಬಿಟ್ ಪಾಲ್ದಿತೊಂಡಿರ. ಸತ್ಯ ಬೊಕ್ಕ ಧರ್ಮ ಪನ್ಪುನ ಈ ರಡ್ಡೆತ ನಡುಟ್ಟು ಅಕಲ್ನಾಯಿನ ಕರ್ಜಲು ಅಕಲ್ನಾಯಿನ ವ್ಯವಸ್ಥೆಯನ್ನು ಐತೊಟ್ಟಿಗೆ ಕೊನೋಡಾಯಿನ ಅವಶ್ಯಕತೆ ಇತ್ತು. ಅಪಗದಾಲ ಉದ್ಯಮ ಇದ್ದಾడు ಕೇವಲ ಕೃಷಿ ಇತ್ತು. ಈ ಕೃಷಿಟ್ಟು ಬತ್ತಿನ ಸಂಪತ್ತು ದಾದ ಉಂಡು ಅವೇನು ಆ ದೇವಿಗೆ ಸಮರ್ಪಣೆ ಮಂತದು ಒಂದು ಈರ್ನ ಪನ್ಪುನ ಒಂಜಿ ಇರಾದೇಡು ಆ ಇಲ್ಲನ್ನು ನಡಪ ಒಂದು ಪುನಃ ಒಂಜಿ ಸ್ಥಿತಿ ನಮ್ಮ ತೂತ ಬಾರಿ ಮಲ್ಲ ಒಂಜಿ ಕುಟುಂಬ ಅರ್ಥಾತ್ ನಮಗೆ ಎರಡು ರೀತಿ ಒಂಜಿ ವೈದಿಕ ಒಂಜಿ ಜನಪದ. ವೈದಿಕಡು ಉಲ್ಲಾಲ್ದಿನ ಆರಾಧನೆ ಮಲ್ಪನಾಗ ದೀಪಡ ಆರಾಧನೆ ಮಲ್ಪುವೇರ ಅರ್ಥಾತ್ ನಂದಾದೀಪ ಪೊತ್ತಾದ ಆ ನಂದಾದೀಪಡ್ ಉಲ್ಲಾಲ್ದಿನ ತೂಪನ ಒಂಜಿ ಸಂಪ್ರದಾಯ ಉಂಡು. ದುರ್ಗಾ ನಮಸ್ಕಾರ ಅಂದು ಒಂಜಿ ದೀಪ ನಮಸ್ಕಾರ ಅಂದು ಮಲ್ಪುವ ಒಂದು ವೈದಿಕ. ನಮಡೆ ಇಪ್ಪುನ ಜನಪದ. ಈ ಜನಪದಡ್ ಎಂಕುಲ್ ತೆರಿನ ಮಟ್ಟಿಗೆ ಈ ಅಮ್ಮ ಬಂಗಾರದ ಮುಖವಾಡನ ಮೋನೆಗೆ ಧರಿಸಾದ ಅವನಿಗೆ ಹೊಲ ಸರಿ ಪೋಪನ ಸಂಪ್ರದಾಯ ಉಂಡು. ಅವನ್ ಜನಕುಲ್ಲ ತೂವೇರಿದ್ದಿಂದ ಆನಿದ ಕಾಲಡ್ ಅವನ್ ಜನಕುಲ್ಲ ತೂವೇರಿದ್ದಿಗೆ ಅಮ್ಮ ಮಾತ್ರ ಬರ್ಪುನಿ ಅಮ್ಮ ಮಾತ್ರ ಪೋಪುನಿ ಇತ್ತೆಲ್ಲ ಈ ಸಂಪ್ರದಾಯ ಉಂಡಜ್ಜೆ ಗೊತ್ತಿಜ್ಜೆ. ಆ ಕಾಲಡ್ ಆ ಸಂಪ್ರದಾಯ ಏರ್ಲ ತೂವೇರಿದ್ದಿ ಉಳಿಯದ ಜಾಗಡು ಪೋನಗ ಬನ್ಪೆರು ಉದಿಪುಗು ಉರಿ ಉಷ್ಣದ ಮಾಯೆ ಉಳ್ಳಾಲ್ದೀನ್ ಆ ರೀತಿ ಯಾಪುಗುಲ ಈ ಮನ್ನಡು ಯಾನು ಯಥೋ ಕ್ಷೇತ್ರಗಳಿಗೆ ಪೋತೆ ಅಂಡ ಆ ಒಂಜಿ ಸ್ವರ್ಣ ಕೇದಗೆ ಅವಲಿಪ್ಪುನಂಚಿದ್ನ ಆ ಅಪ್ಪೆನ ಮೂಲ ಸಾನ್ನಿಧ್ಯ ಅವಲಿಪ್ಪುನಂಚಿದ್ನ ಆ ಒಂಜಿ ಕಂಪನ ಆ ಒಂಜಿ ಸಕಾರಾತ್ಮಕವಾಯಿನ ಶಕ್ತಿ ಎಂಕಿದ ಮುಟ್ಟ ವಲ್ಪಲ ತೂವರೆ ತೆಗೆದು ಜಯಪಣದಂಡ ಅಂಚಿದ್ನ ಪರಮ ಪವಿತ್ರವಾಯಿನ ಜಾಗಡು ಪುಡುದನ ಈ ಗ್ರಾಮದ ಗ್ರಾಮಸ್ಥಿರ್ನಗಳು ನಿಜವಾಯಿನ ಪುಣ್ಯವಂತಿರು ಅಪ್ಪೆನ ಕಾರುಣ್ಯ ಓಲು ಕೇಣದಂಡ ಉಳ್ಳಾಲ್ತಿ ಅಪ್ಪೆ ಪರಾಕ್ರಮ ಪೌರುಷ ಓಲು ಕೇಣದಂಡ ಬಂಟ ಜಾವದೆ ಇಡೀ ದೈವಾರಾಧನೆ ಪೆರ್ಮೆ ಹೂ ಕೇಣದಂಡ ಅರಸು ತೊಡಗುಕ್ಕಿನಾರು ಕಣಂತೂರದ ಕ್ಷೇತ್ರವು ಅಂಚಿತ್ನ ಒಂಜಿ ಪರಮ ಪವಿತ್ರವಾಯಿನ ಅಂಚಿತ್ನ ಮಣ್ಣು ಆ ಮಣ್ಣಡು ಒಂದು ದೈವ ಕಾರ್ಯಲು ಮಾದ ದಾದ ಒಂದು ಕಾಲದ ನಿರ್ಣಯ ಒಂದು ಈ ಕಾಲಗೂ ಇಂಚಿತ್ತನೇ ಆವಡು ಇಂಚಿತ್ತನ ವ್ಯಕ್ತಿಲ್ನ ಗೈಟ ಆವಡು ಇಂಚಿತ್ತನಗುಲು ನೆಟ್ಟು ಬದು ಕೂಡೋಡು ವಾ ಪೂರ್ವ ಜನ್ಮದ ಪುಣ್ಯನ ನಮಗೂ ಗೊತ್ತುಜ್ಜಿ ಮಣ್ಣು ತೊಟ್ಟುಗು ದಾದ ಸಂಬಂಧನ ಗೊತ್ತುಜ್ಜಿ ಏರ್ಲ ಒವೇ ರೀತಿದ ಒಂಜಿ ಸಂಬಂಧದ ಅಂತೆ ಆಗಲು ಏರ್ಲ ಮೂಲ ಬದ್ದದು ಬದು ಕೂಡುಜರ್ ನೆಕ್ ಮಾತ ನಮ್ಮ ಮೂಲ ಬದ್ದದು ಕುಲ್ದ ಈ ರಾತ್ರಿಡು ಪಗೆಲದ ಕಾಯ ಕಷ್ಟ ರಾತ್ರದ ಪರಿಣಾಮನ ಬಿಡ್ದು ಸುಡುಪಿನ ದುಂಬು ಬೀಪುನ ಗಾಳಿ ಉಂದೇನು ಮಾತ ತಡೆತೊಂದು ನಮ್ಮ ಯತ ಈ ಮನ್ನಡು ಆ ಮಾತ ಏರು ವ್ಯಕ್ತಿಲು ಬದ್ದದ ನೆಟ ಮಾತ ಶ್ರಮದಾನನು ಮಲ್ದರ ಆಗಲಿಗೆ ದಾದನ ಈ ಮನ್ನಡು ಒಂಜಿ ದುಂಬುದ ಕಾಲದ ಋಣಾನುಬಂಧವನ್ ಪುನಃ ಉಂಡು ಒಂದು ದುಡ್ಡದ ಬಲಟ ಒಂದು ಪೋಯ್ನತ್ತು ಒಂದು ಉಡಲ್ದ ಭಕ್ತಿದ ಬಲಟ ಐನಂಚಿದ್ನ ಬೇಲೆ ಒಂದು ಕೂಟತ್ತಾಜದ ಈ ಮನ್ನಡು ನಡತು ನಂಚಿದ್ನ ಜೀರ್ಣೋದ್ಧಾರ ಒಂದು ಉಡಲದ ಭಕ್ತಿಡ್ದ ಐನು ಕಿನ್ನಿಗುಳಿ ಬಳಕುಂಜೆ ಕರಿಯ ದೇಸಿಂಗರಾಯ ಬೊಲಿಯ ದೇಸಿಂಗರಾಯ ಜೋಡುಕರೆ ಕಂಬಳ ಶನಿವಾರ ನಡೆತಂಡ ಒಟ್ಟು 133 ಜೋಡಿರುಕುಲು ಪಾಲ್ದಿತ್ತೊನ್ನ ಕಂಬುಲದ ಕನೆಪಲಾಯ್ಡ್ ನಿಟ್ಟೂಡಿ ಕಾನ ರಾಮ ಸುವರ್ಣೇರ್ನ ಇರುಕುಲು ಏಲರೆ ಕೂಡು ನಿರ್ಸನೆಗೆ ನೀರು ರಟ್ಟಾದ ಇನಾಮು ಗೆಂದುದಂಡ. ಕಿನ್ನಿಗೊಳ್ಳಿ ಬಳಕುಂಜೆ ಕೊಟ್ನಾಯ ಗುತ್ತದ ಕರಿಯ ದೇಸಿಂಗರಾಯ ಬೊಲಿಯ ದೇಸಿಂಗರಾಯ ಜೋಡಿಕೆರೆ ಕಂಬಲೋಡು ಕನೆಪಲಾಯ್ಡ್ ಆಜಿ ಜೋಡು ಅಡ್ಡಪಲಾಯ್ಡ್ ಮೂಜಿ ಜೋಡು ಬಲ್ಲು ಮಲ್ಲೇಟ್ 16 ಜೋಡು ಬಲ್ಲು ಎಲ್ಯೇಟ್ 23 ಜೋಡು ನಾಯರ್ ಮಲ್ಲೇಟ್ 20 ಜೋಡು ನಾಯರ್ ಎಲ್ಯೇಟ್ 59 ಜೋಡು ಸೇರ್ದು ಒಟ್ಟು 133 ಜೋಡಿರುಕುಲು ಪಾಲ್ದಿತುಂಡ. ಕನೆಪಲಾಯ್ಡ್ ಬಟ್ಕಳ ಪಾಂಡುಪಲಾಯಿ ಮುಟ್ಟುನ ನಿಡ್ಡೋಡಿ ಕಾನ ರಾಮಸುವರ್ಣರ್ನ ಇರುಕುಲು ಏಲರ ಕೊಡು ನಿಡ್ಸನಿಗೆ ನೀರು ರಟ್ಟಾದ ಒಂಜನೇ ನಾಮು ತಿಕ್ಕಟ್ಟೆ ಸುಧೀರ್ ದೇವಾಡಿಗ ಪಲಾಯಿ ಮುಟ್ಟುನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಯರ್ನ ಇರುಕುಲು ಆಚರಿಕೊಲು ನಿಡ್ಸನಿಗೆ ನೀರು ರಟ್ಟಾದ ರಡ್ಡನೇ ನಾಮು ಗಿಂದ್ಯ. ಬಡ್ಕಳ ಪಾಂಡು ಪಲಾಯಿ ಮುಟ್ಟುನ ವಾಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವೆರನ ಇರುಕುಲು ಬೊಕ್ಕ ಬೈಂದೂರು ರಾಂಪ ಬಿತ್ಲು ರಾಘವೇಂದ್ರ ಪೂಜಾಯಿ ಪಲಾಯಿ ಮುಟ್ಟುನ ಹಂಕರಚಲ್ ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟಿಯರ್ನ ಇರುಕುಲು ಸತ ಆಚರಿಕೊಲು ನಿಡ್ಸನಿಗೆ ನೀರು ರಟ್ಟಾದ ರಡ್ಡನೇ ಸ್ಥಾನ ಪಡೆತ. ಅಡ್ಡಪಲಾಯ್ಡ್ ನಾರಾವಿ ಯುವರಾಜ ಜೈನರ್ನ ಇರುಕುಲು ಒಂಜನೇ ನಾಮು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಯರ್ನ ಇರುಕುಲು ರಡ್ಡನೇ ನಾಮಗು ಸಂಧ್ಯಾ. ಬಲ್ಲು ಮಲ್ಲೇಟು ನಕ್ರೆ
ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರಿಯರ್ನ ಎರುಕುಲು ಒಂಜನೆ ಇನಾಮು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎರುಕುಲು ರಡ್ಡನೇ ಇನಾಮು ಗಿಂದಿಯ ಬಲ್ಲ ಎಲ್ಲಿ ಇಟ್ಟು ಬಳುವಾಯಿ ಪೆರೋಡಿ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟಿಯರ್ನ ಬಿ ಎರುಕುಲು ಬೊಕ ಬೊಮ್ಮರು ಬಿಟ್ಟು ಯುವ ಬಾಂಧವರು ಕೂಟದ ಎ ಎರುಕುಲು ರಡ್ಡನೇ ಇನಾಮಗು ಸಂಧ್ಯ ನಾಯರ್ ಮಲ್ಲೆ ಇಟ್ಟು ಕಕ್ಕೆ ಪದವು ಪೆರಿಂಗಾಲ್ ಕೃತಿಕ ಗೌಡ್ರನ ಎರುಕುಲು ಒಂಜನೆ ಇನಾಮುಕ ಜೈ ತುಳುನಾಡು ಕಕ್ಕೆ ಪದವು ಪೊನ್ಕೆದಡಿ ಸನತ್ ಭಂಡಾರಿಯರ್ನ ಎರುಕುಲು ರಡ್ಡನೇ ಇನಾಮು ಗಿಂದಿಯ ನಾಯರ್ ಎಲ್ಲಿ ಇಟ್ಟು ಮುನಿಯಾಲ ಉದಯಕುಮಾರ ಶೆಟ್ಟಿಯರ್ನ ಎರುಕುಲು ಒಂಜನೆ ಇನಾಮುಕ ಉಳೆಪಾಡಿ ಪುಲ್ಲೋಡಿ ಬೂಡು ಉದಯ ಶೆಟ್ಟಿಯರ್ನ ಎರುಕುಲು ರಡ್ಡನೇ ಇನಾಮುಗು ಸಂಧ್ಯ ಮುಗಿತಲ ಲೀಸಡು ಬೇತೆ ಬೇತೆ ವಲಯದ ನಾಯಕರು ಬೊಕ್ಕ ಕಂಬುಲ ಸಮಿತಿದ ಕುಳಿತದ ಇನಾಮ್ಲೆನು ಪಟ್ಟಿಯರು. ಕುಡ್ಲದ ಅಡ್ಯಾರ್ ಶ್ರೀ ವೀರಾಂಜನೇಯ ಸ್ವಾಮಿ ದೇವಸ್ಥಾನಡು ಪ್ರತಿಷ್ಠಾ ಅಷ್ಟಬಂಧ ಬ್ರಹ್ಮಕಲಶ ಏಪ್ರಿಲ್ 13 ಮುಟ ನಡ್ತೊಂದುಂಡು ಐತಾರ ಬುಧ ಕಾಣಿಕೆ ಮೆರವಣಿಗೆ ನಡಪಾಯರು. 1974 ಆರ್ಕೆ ಸಂಸ್ಥೆದ ರಾಮಣ್ಣ ನಾಯ್ಕ ತಾಪನೆ ಮಲ್ತಿದಿನ ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಐದು ಬೊಕ್ಕ ಭಜನಾ ಮಂದಿರ ಆದಿತ್ತಂಡು ಇತ್ತ ಭಜನಾ ಮಂದಿರ ದೇವಸ್ಥಾನ ಆತಂಡು ಏಪ್ರಿಲ್ 13 ಮುಟ ಪ್ರತಿಷ್ಠಾ ಅಷ್ಟಬಂಧ ಬ್ರಹ್ಮ ಕಲಶ ನಡ್ತೊಂದುಂಡು ಐತಾರ ಮಧ್ಯಾಹ್ನೊಂದು ಬೊಕ್ಕ ಪುದೆ ಕಾಣಿಕೆ ಮೆರವಣಿಗೆ ಅಟ್ಟಣೆ ಮಲ್ತಿದಿತ್ತೆರ. ಪರಂಗಿಪೇಟೆ ಶ್ರೀ ಆಂಜನೇಯ ದೇವಸ್ಥಾನೊಡ್ದು ಅಡ್ಯಾರ್ ಸೋಮನಾಥ ಕಟ್ಟೆಗೆ ಬೊಕ್ಕ ಅಡ್ಯಾರ್ ಕಟ್ಟೆಡ್ದು ಸೋಮನಾಥ ಕಟ್ಟೆಗೆ ಪುದೆ ಕಾಣಿಕೆ ಮೆರವಣಿಗೆ ಬಂದು ಸೇರಂಡು ಸೋಮನಾಥ ಕಟ್ಟೆಡ್ದು ಅಡ್ಯಾರ್ ಶ್ರೀ ವೀರಾಂಜನೇಯ ದೇವಸ್ಥಾನಗೂ ಪುದೆ ಕಾಣಿಕೆ ಮೆರವಣಿಗೆ ಸಾಗಂಡು ದೇವಸ್ಥಾನ ನಿರ್ಮಾಣ ಸಮಿತಿದ ಮರ್ಯಾದೆ ಗುರುಕಾರ್ಯರು ಎಕೆ ಜಯರಾಮಶೇಖ ಗುರುಕಾರ್ಯರು ಪುರುಷೋತ್ತಮ ಭಂಡಾರಿ ಅಡ್ಯಾರ್ ಕಾರ್ಯಸ್ಥರು ಮಣಿಷ್ಠ ಎಮ್ಮೋಡ್ ಅಡ್ಯಾರ್ ಗುತ್ತು ಬ್ರಹ್ಮಕಲಶ ಸಮಿತಿ ಗುರುಕಾರ್ಯರು ಶಶಿಧರ ಶೆಟ್ಟಿ ಬರೋಡ ಪ್ರಧಾನ ಕಾರ್ಯಂತರು ಅಜಿತ್ ಶೆಟ್ಟಿ ಅಡ್ಯಾರ್ ಗುತ್ತು ಪಣವಿದ ಗುರುಕಾರ್ಯರು ಶಿವರಾಜ್ ಶೆಟ್ಟಿ ಅಡ್ಯಾರ ಗುತ್ತು ಆಡಳಿತ ಸಮಿತಿ ಮರ್ಯಾದೆ ಗುರುಕಾರ್ಯರು ದಿವಾಕರ ನಾಯ್ಕ ಅಡ್ಯಾರ್ ಗುರುಕಾರ್ಯರು ರಮೇಶ್ ತೊಂಬೆ ಕಾರ್ಯಂತರ ಸತೀಶ್ ಶೆಟ್ಟಿ ಪಿಂಕಿ ಪಣಂದು ಗುರುಕಾರ್ಯರು ಶೇಖರ ಶೆಟ್ಟಿ ಅಡ್ಯಾರ್ ಮಾತಾ ಸಮಿತಿಲಿನ ಪದಾಧಿಕಾರುలు ಸದಸ್ಯರು ಭಕ್ತರು ಪುದೆ ಕಾಣಿಕೆ ಮೆರವಣಿಗೆ ಪಾಲ್ಗೊಂಡರು.
ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಡ ನನ್ನೆಲ್ಲ ಈತೆ ಪುರ್ತಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು